Hi ಮತ್ರಿಗ್ಲ hi ಪಂದು ಇಂತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಂಡ ಸಬ್ಸ್ಕ್ರೈಬ್ಲ ಮಲ್ಪೆ, ಅಂಚಂಚಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇತ್ತುದು ಸಪೋರ್ಟ್ಲ ಮಲ್ಪಲೆ. ಯಾನ್ ಇನಿ ಮಲ್ಪುನ ರೆಸಿಪಿ ದಾದ ಪಂಡ ಮರ್ವಾಯಿ ಉಂಡತೆ ಕೊಯ್ಯಲು ಐತ ಸುಕ್ಕ ಮಲ್ತೊಂದುಲ್ಲೆ. ಐತ ಸುಕ್ಕದ ಕೆಲವು ರೆಸಿಪಿನ ಶೇರ್ ಮಲ್ದೆ. ಇನಿ ಮಲ್ತಿನ ರೆಸಿಪಿನ್ಲ ನಿಕುಲು ಕಂಟಿನ್ಯೂ ತೂಲೆ. ಇನಿ ಮಲ್ತಿನ ರೆಸಿಪಿಡ್ ಅಡ್ಡೆ ತಿನ್ರೆಗ್ ಬಾರಿ ಶೋಕ್ ಆಪುಂಡು. ನಮ್ಮ ನೀರು ದೋಸೆ, ದೋಸೆ, ಕಪ್ಪ ರೊಟ್ಟಿ ಪೂರ ತಿನ್ರೆಗ್. ಅವೆನ್ ಎಂಚ ಮಲ್ದಿನಿ ಪಂದ್ ವಿಡಿಯೋನ್ ತೂಲೆ, ಸ್ಕಿಪ್ ಮಲ್ಪಂದೆ ತೂಲೆ. ಅಂಚನೆ ಪನೊಂದು ಆಯಿನತ್ ವಿಡಿಯೋನ್ ಶೇರ್ಲ ಮಲ್ಪಲೆ ಪಂದ್ ಇಂತ ವಿಡಿಯೋನ್ ಸ್ಟಾರ್ಟ್ ಮಲ್ಪುಗ. ತುಲೆ ಅನಿತ್ತೆ ಒಂಜಿ ಬಿಸಲೆಗ್ ಮರ್ವಾಯಿನ್ ಪಾಡೊಂದುಲ್ಲೆ ತೊಟ್ಟಿಡ್ ದೆತ್ತುದು ಪೂರ ಮರ್ವಾಯಿ ಪಾಡೊಂಡೆ. ಸುಮಾರು ಮರ್ವಾಯಿ ಉಂಡು, ಲೆಕ್ಕ ಮಲ್ದುಜೆ ಅಂದಾಲ್ ಏತ್ ಉಂಡು ಪಂದ್. 100 ರೂಪಾಯಿದ ಮರ್ವಾಯಿ ಸುಮಾರು ಉಂಡು. ಇತ್ತೆ ಒಂದು ಮರ್ವಾಯಿಗ್ ಒಂತೆ ನೀರು ಮೈತೊನ್ಗ. ನೀರು ಮೈತ್ ರೆಡಿ ಮಲ್ತೆ. ರಡ್ಡ್ ಸರಿ ಲುಂಬೊಡು ನೋಡು ಸುರುಟೊರ ಮಲ್ಪೊಡು ಜಾರು ಉಂಡು ಇಜ್ಜಿಂಡ. ಎನ್ನ ಮಾಮಿ ಮರ್ವಾಯಿ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆರ್ ತೂಲೆ. ಒಂಜಿ ಸೈಡ್ ಒಂಚೂರು ಕಪ್ಪು ಕಪ್ಪು ಉಂಡತೆ ಅವೆನ್ ಗೆಪ್ಪುವೆರ್. ಐಟ್ ಪೊಯ್ಯದಂಚ ಉಪ್ಪುಂಡು ಒರೊರ. ಅವೆನ್ ಗೆತ್ತುದು ಇತ್ತೆ ಕ್ಲೀನ್ ಮಲ್ತೊನ್ವೆರ್ ಪೂರ ಮರ್ವಾಯಿನ್. ಒಂಜಿ 100 ಮರ್ವಾಯಿ ಜಾಸ್ತಿ ತೋಜುಂಡು, ಲೆಕ್ಕ ಮಲ್ತುಜಿ ಆಂಡಲ ಒಂಜಿ ಅಂದಾಜಿ ಪನ್ಪಿನಿ. ಪೂರ ಮರ್ವಾಯಿನ ಇಂಚ ಕಪ್ಪು ಕಪ್ಪು ಇತ್ತಿನ ನರಕನ್ ದೆತ್ತುದು ಕ್ಲೀನ್ ಮಲ್ತುದು ದೀತೆರ್ ಉಂದು. ಇತ್ತೆನೆಕ್ ಮಸಾಲ ರೆಡಿ ಮಲ್ಪುಗ. ಮಸಾಲಗು ಚಕ್ಕೆ ಒಂಜಿ ತುಂಡು, ಒಂಜಿ ಏಲಕ್ಕಿ, ಒಂಜಿ ಮೂಜಿ ಲವಂಗ, ಒಂದು ಕಮ್ಮೆನೆ ಶೋಕ್ ಬರ್ಪುಂಡು, ಕೋರಿ ಸುಕ್ಕದ ಲೆಕ್ಕ ಟೇಸ್ಟ್ ಬರ್ಪುಂಡು. ಕೊತ್ತಂಬರಿ, ಬೊಕೊಂತೆ ಜೀರಿಗೆ, ಬೊಕ ಎಡ್ಡೆ ಮುಂಚಿ ಒಂಚೂರು ಈತೆನ್ ಪಾಡ್ದು ಚೂರು ಎಣ್ಣೆ ಮೈತುದು ತಾರೆದೆಣ್ಣೆ ಪಾಡ್ದಿನಿ ಯಾನ್. ರೋಸ್ಟ್ ಮಲ್ಪುಗ. ಸ್ಲೋ ಫ್ಲೇಮ್ ದೀದ್ ರೋಸ್ಟ್ ಮಲ್ಪೊಡು. ಸಾಮಾನ್ ಪೊತ್ತಿನ ಕಮ್ಮೆನ ಬರೊಂದುಂಡು. ಅದಗ ಯಾನ್ ಮುಂಚಿ ಪಾಡೊಂದುಲ್ಲೆ. ಮುಂಚಿ ಪೊದ್ದಿನ ಚೂರು ಬೆಚ್ಚಾಂಡ ಯಾವು ಪಂದ್ ಯಾನ್ ಗ್ಯಾಸ್ ಆಫ್ ಮಲ್ತುದು ಉಂದೆನ್ ಪೊತ್ತಿನಿ. ಉಂದೆನ್ ಚಪ್ಪೆ ಆನಗ ಒಂಜಿ ಬಟ್ಟಲು ಪಾಡೊನುವೆ. ಬೊಕ ಅವೇ ಪ್ಯಾನ್ಗ್ ಶುಂಠಿ ಒಂಜಿ ತುಂಡು, ಶುಂಠಿ ಪಾಡುದುಂಬು ತಾರದೆಣ್ಣೆ ಪಾಡೊಂಡೆ ಒಂಜಿ ಸ್ಪೂನ್ ದಾತ್. ಶುಂಠಿ, ಬೆಳ್ಳುಳ್ಳಿ, ಬೊಕ ಒಂಜಿ ಐನಾಜಿ ಎಸಳು ಬೆಳ್ಳುಳ್ಳಿ, ಬೊಕ ಒಂಜಿ ಕಿನ್ಯ ಸೈಜ್ದ ನೀರುಳ್ಳಿ, ಬೊಕ ರಡ್ಡ್ ಪೆರದನೆ ದಾತ್ ಚೂರು ತಾರೈ. ನಮ ರಡ್ಡ್ ಸರಿ ಪಿರೆನಗ ಏತ್ ತಾರೈ ಆಪುಂಡು ಆತ್ ತಾರೈ. ಚೂರು ಮಂಜೊಲು ಪಾಡ್ದ್ ಉಂದೆನ್ ಒಂಚೂರು ರೋಸ್ಟ್ ಮಲ್ಪುಗ ಕಮ್ಮೆನ ಬನ್ನ ಮುಟ. ಶುಂಠಿ ಬೆಳ್ಳುಳ್ಳಿ ಕಾಯಿನ ಕಮ್ಮೆನ ಬರ್ಪುಂಡು, ನೀರುಳ್ಳಿ ತಾರೈ ಪೂರ ಕಮ್ಮೆನ ಬನ್ನ ಮುಟ ಸ್ಲೋ ಫ್ಲೇಮ್ ದೀದ್ ನಮ ಉಂದೆನ್ ಫ್ರೈ ಮಲ್ಪೊಡು. ಇಜ್ಜಿಂದಾಂಡ ಕರಂಟ್ ಉಂಡು ತಾರೈ ಬೇಗ. Slow flame fry ಮಲ್ತ್ ದೆತೊಂಗ. ಡ್ರೈ ಆವೊಂದು ಬರ್ಪುಂಡು. ಉಂದು ಡ್ರೈ ಆವೊಂದು ಬತ್ತುಂಡು. ಉಂದೆನ್ ನವ್ವೇ ಬಟ್ಟಲ್ಗ್ ಪಾಡುವೆ. ಒಂದು ಚಪ್ಪೆ ಆವೊಡು. ಚಪ್ಪೆ ಆಯಿ ಬೊಕ್ಕ ಮಿಕ್ಸಿ ಜಾರ್ ಪಾಡುಂಗ. ಅದ ಮುಟ ಯಾನ್ ಒಂಜಿ ಗಡಿ ತಾರಾಯಿನ್ ಉಂಡತೆ ಪೊತ್ತು ದೀವೊನೆ. ಒಂದು ಸುಕ್ಕ ಮಲ್ಪನ ಲಾಸ್ಟ್ ಪಾಡ್ರೆ ಬೋಡತೆ ಅವು ತಾರಾಯಿ. ಉಂದೆನ್ ಒಂತೆ ಡ್ರೈ ರೋಸ್ಟ್ ಮಲ್ತೊನ್ವೆ. ಶೋಕಾದ್ ರೋಸ್ಟ್ ಮಲ್ತುಂಡ ರುಚಿ ಆಪುಂಡು. ಕೈಪು ಲಾಯ್ಕ್ ಆಪುಂಡು, ಕಮ್ಮೆನೆ ಆಪುಂಡು. ರೆಡಿ ಆತುಂಡು. ಉಂದುಲ ಚಪ್ಪೆ ಆವಡ್. ಇಂಚಿಡ್ ಮಸಾಲ ರೆಡಿ ಮಲ್ದಿನ ಮಿಕ್ಸಿ ಜಾರ್ ಪಾಡೊಂಡೆ ಚಪ್ಪೆ ಆತುಂಡು. ಚೂರು ಪುಳಿ ಪಾಡೊನ್ವೆ. ಚೂರು ಪುಳಿ ಪಾಡ್ದು ಸಣ್ಣ ಗ್ರೈಂಡ್ ಮಲ್ತುದು ದೆತೊಂದೆ ತೂಲೆ. ಮಸಾಲ ರೆಡಿ ಆತುಂಡು. ಇಂಚಿಡ್ ಬಿಸಲೆಗ್ ಗ್ಯಾಸ್ ಆನ್ ಮಲ್ಪೊಡು ದುಂಬು ಒಂಜಿ ಮೂಜಿ ಸ್ಪೂನ್ ದ ತಾರದೆಣ್ಣೆ ಪಾಡೊಂದೆ. ತಾರದೆಣ್ಣೆ ಪಾಡ್ದೆ ಬೊಕ್ಕ ಉಂದೆನ್ ಕೊಡಿಗಡೆ ಸ್ಪ್ರೆಡ್ ಮಲ್ಪೊಡು. ಕೆಲವು ಸರಿ ಗ್ಯಾಸ್ ಆನ್ ಮಲ್ತಿ ಬೊಕ್ಕ ಬಿಸಲ್ ಉಂಡತೆ ಟಟ್ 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 ಅವಾಜ್ ಬರ್ಪುಂಡು. ಐಕೋಸ್ಕರ ಎಣ್ಣೆ ಪಸೆ ಇತ್ತುಂಡ ದಾಲ ಆಪುಜಿ. ಸರಿಯಾದ್ ಎಣ್ಣೆ ಬೆಚ್ಚ ಅಂದ್ ಬನ್ನಗ ಸಾಸಿಮೆ ಪಾಡೊಂದುಲ್ಲೆ ಯಾನ್. ಸಾಸಿಮೆ ಚಟಪಟ ಪನೊಂದುಂಡು. ಇತ್ತೆ ಒಂಜಿ ನೀರುಳ್ಳಿ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಒಗ್ಗರಣೆಗ್. ಬೇರ್ ಸೊಪ್ಪು ಇತ್ತುಂಡ ಬೇರ್ ಸೊಪ್ಪು ಪಾಡೊನೊಲಿ. ಎನ್ನ ಬೇರ್ ಸೊಪ್ಪು ಮಸ್ತ್ ಹಾಲಾತ್ಂಡ್ ಐಕೋಸ್ಕರ ಯಾನ್ ಬೇರ್ ಸೊಪ್ಪು ಪಾಡೊಂದುಜಿ. ನಿಕುಲು ಇತ್ತುಂಡ ಪಾಡೊನ್ಲೆ. ಎನ್ನ ಬೇರ್ ಸೊಪ್ಪುದ ಮರ ಮಲ್ಲ ಉಂಡು ಆಂಡ ಪುರಿ ಪತ್ತುದು ಇತ್ತುಂಡ ಐಕೋಸ್ಕರ ಯಾನ್ ಬೇರ್ ಸೊಪ್ಪು ಯೂಸ್ ಮಲ್ತಿಜಿ. ನಿಕುಲು ಇತ್ತುಂಡ ಪಾಡೊನ್ಲೆ. ಉಂದು ಒಂತೆ ಬಾಡ್ದ್ ಒಂತೆ ಕಲರ್ ಚೇಂಜ್ ಆವೊಂದು ಬರೊಡು. ಇತ್ತೆ ಫ್ರೈ ಆವೊಂದು ಬೈದುಂಡು ತೂಲೆ. ಇತ್ತೆ ಮರ್ವಾಯಿ ಪಾಡುವೆ ಅನ್ನೆಕ್ಕ್. ಉಂದು ಮರವಾಯ್ಡ್ ಲಾಯ್ಕ್ ಮಾಸ ಉಂಡು. ಒಂಜಿ ವೇಳೆ ಮಾಸ ಒಂಚೂರು ಕಮ್ಮಿ ಇತ್ತುಂಡಲ ಉಂಡತೆ ನೆತ್ತ ಕಮ್ಮೆನೆಡೆ ರುಚಿ ಬರ್ಪುಂಡು, ಲಾಯ್ಕ್ ಆಪುಂಡು ಕೈಪು. ಬೊಕ ಇಂಕ್ ಮರವಾಯಿ ಸುಕ್ಕ ಮಸ್ತ್ ಇಷ್ಟ, ಅಂಚ ಜಾಸ್ತಿ ಅನ್ ಮರವಾಯಿ ಸುಕ್ಕ ಜಾಸ್ತಿ ಮಲ್ಪುನು. ಸರಿ ಮಿಕ್ಸ್ ಮಲ್ತೊನ್ಗ. ಮರವಾಯಿ ಪಾಡ್ದು ಒಗ್ಗರಣೆಗೆ ಮಿಕ್ಸ್ ಮಲ್ತೊಂದುಲ್ಲೆ. ಇತ್ತೆ ಕಡಿ ದೀತಿನ ಅರೆಪುಂಡತೆ ಅವೆನ್ ಪಾಡ್ವೆನ್. ಏನ್ ಅರೆಪುಗ್ಲ ತಾರಾಯಿ ಪಾಡ್ದೆ, ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಪೂರ ಐಕೆ ಪಾಡ್ದೆ. ಅಂಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೂರ ಎಣ್ಣೆಕ್ ದಾಲ ಪಾಡ್ದಿಜಿ, ಒಗ್ಗರಣೆಗ್ಲ ಪಾಡ್ಚಿ. ಒಂದೆನ್ ಮಿಕ್ಸ್ ಮಲ್ತೊನ್ಗ. ಒಂತೆ ನೀರ್ಲ ಪಾಡೋಡು, ಒಂದು ಅರೆಪು ದಪ್ಪ ಉಂಡತೆ ಐಕೋಸ್ಕರ. ಮಿಕ್ಸಿ ತರತೆ ಒಂತೆ ನೀರು ಪಾಡುವೆ. ಬೊಕ್ಕ ಒಂತೆ ನೀರು ಬೋಡಾಪುಂಡು. ಎನ್ ಹದ ಮಲ್ತ್ ತೋಜಾವೆ ನಿಕ್ಲೆಗ್ ಏತ್ ನೀರು ಪಾಡಿಯೆ ಪಂದ್. ಇಂಚ ಪಾಡ್ದೆ ಮಸ್ತ್ ತೆಳುಲತ್ತ್ ದಪ್ಪಲತ್ತ್, ಉಂದು ಬೆಯ್ಯನಗ ಕರೆಕ್ಟ್ ಆಪುಂಡು. ಉಪ್ಪು ಪಾಡ್ಗ ನಿಕ್ ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಪಾಡೊಡತೆ. ಉಪ್ಪು ಪಾಡ್ದಿಜಾನ್, ಉಪ್ಪುಲ ಪಾಡೊಂದುಲ್ಲೆ. ಉಪ್ಪು ಪಾಡ್ದೊರ ಸರಿ ಮಿಕ್ಸ್ ಮಲ್ತುದು ಬಾಯಿ ಮುಚ್ಚೋಡು. ಯಾನ್ ಸುಕ್ಕ ಮಲ್ಪುನು, ನಿಕುಲು ಎಣ್ಣೆ ದಿಪ್ಪಾರು ಗಸಿ ತಂಚ ಮಲ್ತೆರ್ ನೀರು ನೀರು ಮಲ್ತೆರಂದು. ಉಂದು ಬೇಯ್ತಾನಗ ನೀರು ಆಜಿ ಉಂಡು ತುಲೆ, ಅದಾಗ ಕರೆಕ್ಟ್ ಆಪುಂಡು. ಕುದಿ ಬರೊಂದುಂಡು, ಒಂಚೂರು ಮಿಕ್ಸ್ ಮಲ್ತೊನ್ವೆನ್. ಮಿಕ್ಸ್ ಮಲ್ತುದು ನೆಕ್ಕ್ ಬಾಯಿ ಮುಚ್ಚುವೆ. ಇತ್ತೆ ಒಂಜಿ ರಡ್ಡ್ ಮೂಜಿ ನಿಮಿಷ ಬುಡ್ದು ಗುಳು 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 ಸರಿ ಕೊದ್ಯೊಂದುಂಡು. ಮರವೈ ಬೆಯ್ಯೊಂದು ಬೈದುಂಡು. ನೀರ್ದ ಪಸೆಲ್ಲ ಹದೋಟು ಉಂಡು, ಮಸ್ತ್ ಕಮ್ಮಿಲ ಅತ್ತುಜಿ ಜಾಸ್ತಿಲ ಇಜ್ಜಿ. ಮಿಕ್ಸ್ ಮಲ್ತೊಂದು ಇಪ್ಪೊಡಾಪುಂಡು. ಯಾನ್ ಡ್ರೈ ಮಸಾಲ ಪಾಡ್ದಲ ಸುಕ್ಕ ಮಲ್ತಿನ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ದೆ. ಉಂದು ಯಾನ್ ಅರೆಪು ಕಡೆದು ಮಲ್ತುದು ತೋಜಾವೊಂದುಲ್ಲೆ. ತುಲಿ ಇತ್ತೆ ಒಂತೆ ನೀರ್ದ ಪಸೆ ಕಮ್ಮಿ ಆಣತೆ. ಯಾನ್ ಪೊತ್ತು ದೀತಿನ ತಾರಾಯಿ ಉಂಡು ತುಲಿ, ಅವೆನ್ ನೆಕ್ಕ್ ಪಾಡೊಂದುಲ್ಲೆ. ಇತ್ತೆ ಲಾಯ್ಕ್ ಅದು ರೋಸ್ಟ್ ಮಲ್ತು ದೀತೆ, ಬಾರಿ ರುಚಿ ಆಪುಂಡು. ನಿಕುಲು ಇಂಚವರ ಟ್ರೈ ಮಲ್ತುದು ತೂಲೆ. ಇಜ್ಜಿಂಡ ಇತ್ತೆ ಮಸಾಲ ಪೊತ್ತುದು ನೀರು ಪಾಡಂದೆ ಪೊಡಿ ಮಲ್ತುದು ಪೊಡಿ ಮಸಾಲ ಪಾಡ್ದು ಮಲ್ಪುನಾಲ ಲಾಯ್ಕ್ ಆಪುಂಡು. ಉಂದುಲ ಬಾರಿ ಶೋಕ್ ಆಪುಂಡು. ಎಂಚ ನಿಕಲೆಗ್ ಇಷ್ಟ ಆಪುಂಡು ಅಂಚ ಟ್ರೈ ಮಲ್ಪೊಲಿ. ಇತ್ತೆ ಸರಿ ಮಿಕ್ಸ್ ಮಲ್ತೊನ್ಗ. ನಿಕುಲು ಪಿದೈದ ಸೌಂಡ್ ಒಂಚೂರು ಇಗ್ನೋರ್ ಮಲ್ಪಲೆ, ಅವೆನ್ನ ಮಾಮಿನ ಒಂದು ಸೌಂಡ್ ಆರ್ ಅಂಚಿಂಚಿ ಪೋನಗ ಸೌಂಡ್ ಮಲ್ಪುವೆರ್. ಅರೆಕ್ ಏನುಜಿ ಕೆಬಿ, ಅಂಚ ಅರೆಗ್ ಗೊತ್ತಾಪುಜಿ ಏತ್ ಸೌಂಡ್ ಆತುಂಡು ಪಂದ್. ಬೊಕ್ಕ ಎನ್ನ ವಾ ವಿಡಿಯೋಡ್ಲ ಅವು ಅರೆಗ್ ಗೊತ್ತಾಂತ ಅರೆ ಸೌಂಡ್ ಮಲ್ಪುವೆರ್. ಎಂಕ್ ಕುಡೋರ ಎಡಿಟ್ ಮಲ್ಪರೆ ಬಂಗ ಆಪುಂಡು, ಅಂಚಾದ್ ಯಾನ್ ಅಂಚನೆ ಬುಡ್ಪೆ ಅವೆನ್, ಕುಡೋರ ಎಡಿಟ್ ಮಲ್ಪರೆ ಪೋಪುಜಿ. ಅಂಚ ಕೆಲವು ಸರಿ ಸೌಂಡ್ ಬರೊಂದಿಪ್ಪುಂಡು. ಸರಿ ಮಿಕ್ಸ್ ಮಲ್ತುಂಡೆ ತುಲೆ. ಉಂದಿತ್ತೆ ಪಸೆ ಪಸೆ ಇಪ್ಪುಂಡತೆ. ಉಂದು ಬೊಕ್ಕ ಕೈಪು ಚಪ್ಪೆ ಬೊಕ್ಕೊಂಡತೆ, ಡ್ರೈ ಆಪುಂಡು. ತೋಜಾವೆ ಲಾಸ್ಟ್ ಮುಟ್ಟ ವಿಡಿಯೋ ತೂಲೆ. ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ. ಸೊಪ್ಪು ಪಾಡ್ದ್ ಬೊಕ್ಕ ಅವರ ಮಿಕ್ಸ್ ಮಲ್ತೊನ್ಗ. ಯಾನ್ ಅರೆ ಪಂದಿಪ್ಪೆ ಯಾನ್ ಎಡಿಟ್ ಮಲ್ಪೆ ಚೂರು ಸೌಂಡ್ ಮಲ್ಪೊಡ್ಚಿ ಅಂದ್. ಆರ್ ಎಂಕ್ ಗೊತ್ತುಜಿತ್ತೆ ಎಂಕ್ ಅರ್ನ ಸೌಂಡ್ ಕೇನುಂಡು ಅಂದ್. ಆರ್ ಅರಿಪಿಡೆ ತೊಂದುಲ್ಲೆರ್. ಇತ್ತೆ ಒಂತೆ ನೀರ್ದ ಪಸೆ ಪಸೆ ಇಪ್ಪುಂಡತೆ. ಬೊಕ್ಕ ಒಂಚ ಚಪ್ಪೆ ಒಂಬನ್ನ ಡ್ರೈ ಆಪುಂಡು. ರೆಡಿ ಆಂಡ್ ಮರವೈ ಸುಕ್ಕ. ಗ್ಯಾಸ್ ಆಫ್ ಮಲ್ತೆ. ಯಾನ್ ಉಂದು ನೀರು ದೋಸೆಗ್ಲ ಬಾರಿ ಶೋಕ್ ಆಪುಂಡು. ಯಾನ್ ಉರ್ದ ದೋಸೆ ಕಡೆ ದೀತಿತ್ತೆ, ಅಂಚಾದ್ ಯಾನ್ ನಿಕ್ಲೆಗಿನಿ ಉರ್ದ ದೋಸೆ ದೊಟ್ಟುಗು ಮರವೈ ಸುಕ್ಕದ ರೆಸಿಪಿನ್ ತೋಜಾವೊಂದುಲ್ಲೆ. ಇತ್ತೆ ದೋಸೆ ಮಲ್ಪರೆಗ್ಲ ರೆಡಿ ಮಲ್ತೆ. ಕಾವಲಿಗೆ ಎಣ್ಣೆ ಪೂಜಿಯೆ. ದೋಸೆ ಮೈಪುಗ ನಮ. ನೀರು ದೋಸೆಗೆ ಮಾತ್ರ ಸೂಪರ್ ರೆಸಿಪಿ ಉಂದು. ಉರ್ದ ದೋಸೆ ಪೂರ ಅಂತೆ ದಪ್ಪ ದಪ್ಪ ಇಪ್ಪುಂಡು. ನೀರು ದೋಸೆಗೆ ಬಾರಿ ಶೋಕ್ ಆಪುಂಡು. ಕಪ್ಪ ರೊಟ್ಟಿಗ್ ಬೊಕ ಉರ್ದ ದೋಸೆಗ್ ಓಕೆ ಓಕೆ. ಅಂಡ ಯಾನ್ ಉರ್ದ ದೋಸೆ ಕಡೆ ದೀತಿತ್ತೆ, ಅಂಚಾದ್ ಯಾನ್ ಉರ್ದ ದೋಸೆ ತೋಜೊಂದುಲ್ಲೆ. ನೀರು ದೋಸೆಗ್ ಮಸ್ತ್ ಶೋಕ್ ಆಪುಂಡು. ಅಲ್ಲೇ ದೋಸೆಲ ಎನ್ನ ರೆಡಿ ಆಂಡ್. ಅಂಚ ಮರವೈ ಸುಕ್ಕಲ ರೆಡಿ ಆತುಂಡು. ರಡ್ಡ್ ಎಣ್ಣೆ ಇತ್ತೆ ತೋಜಾವೆ ನಿಕ್ಲೆಗ್ ಎಂಚ ಆತುಂಡು ಪಂದ್. ಮರವೈ ಸುಕ್ಕ ಬೊಕ್ಕ ಉರ್ದುದ ದೋಸೆ ಬಾರಿ ಶೋಕ್ ಆತುಂಡು. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮದೆ ಪೊರ್ಚಿ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ವಿಡಿಯೋ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ. ಅಂಚನೆ ಆಯಿನತ್ ವಿಡಿಯೋನ್ ಶೇರ್ ಲ ಮಲ್ಪುಲೆ. ಇನ್ನಿತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.